ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಚಿಕನ್ ದಮ್ ಬಿರಿಯಾನಿ ಮಸ್ತ್ ಲಾಯ್ಕೊಂಡು ಸಿಂಪಲ್ ಆದುಂಡು. ಐಕಿ ಆನ್ 1 ಕಿಲೋ ಚಿಕನ್ಗೆ ತೊಂದೆ ಕ್ಲೀನ್ ಮಲ್ತು ದೀತೆ. ಅರ್ಧ ಕಿಲೋ ಬಾಸ್ಮತಿ ರೈಸ್ ಕ್ಲೀನ್ ಮಲ್ತದು ಅರ್ಧ ಗಂಟೆ ನೆನೆದ್ದೀತೆ. ಕೊತ್ತಂಬರಿ ಸೊಪ್ಪು 200 ಗ್ರಾಮ್ ಉಂಡು ಕ್ಲೀನ್ ಮಲ್ತಿತೆ. ಪುದೀನ 100 ಗ್ರಾಮು ಕ್ಲೀನ್ ಮಲ್ತಿತೆ. ಕಾಯಿ ಮುಂಚಿ ನಮಗೆ ಖಾರ ಎತ್ತು ಬೋಡ ಹಾಕ್ಪಾಡೋಡು. ಯಾನೊಂದು 6 ಪೀಸ್ ಗೆತ್ತಿತೆ. ಬೆಳ್ಳುಳ್ಳಿ ಬೊಕ ಶುಂಠಿ, ಬೆಳ್ಳುಳ್ಳಿ 15 ಪೀಸ್ ಉಂಡು. ಶುಂಠಿ ಒಂಜಿ 2 ಇಂಚಿದಾತು. ನೀರುಳ್ಳಿ 2 ಮೀಡಿಯಮ್ ಗಾತ್ರದಾತು. ಟೊಮೆಟೊ 2 ಪೀಸ್. ಒಂದು ನೀರುಳ್ಳಿ ದಮ್ ಬಿರಿಯಾನಿಗೆ ಫ್ರೈ ಮಲ್ತದ್ದು ಬಾಡ್ರೆ ಮಿತ್ತಡು. ಒಂದು ಚಿಕನ್ ಬೇಪವರೆ ಬಿರಿಯಾನಿ ದೈರೆ 4 ಪೀಸ್ ಉಂಡೈಟು. ಬಡಿಸೊಪ್ಪು 1 ಟೀ ಸ್ಪೂನು, ಕಸಕಸೆ 1/4 ಟೀ ಸ್ಪೂನು, ಜೀರಿಗೆ 2 ಟೀ ಸ್ಪೂನು, ಕೊತ್ತಂಬರಿ 1 ಟೀ ಸ್ಪೂನು, ಚಕ್ಕೆ 2 ಇಂಚಿದಾತು, ಲವಂಗ 4 ಪೀಸ್, ಏಲಕ್ಕಿ 2 ಪೀಸ್, ಎಡ್ಡೆ ಮುಂಚಿ ಒಂದು 10 ಪೀಸ್ ಉಂಡು. ಗೋಡಂಬಿ ಬೇಕಾ ದ್ರಾಕ್ಷಿ ಮತ್ತು ಕೋರಿಗೆ ಉಪ್ಪು ಬಡಗ, ಉಪ್ಪು ಬಾರ್ದು ಮೊಸರು ಬಡಗ 1/2 ಟೀ ಸ್ಪೂನು, ಮಂಜುಳದ ಪುಡಿ ಬಡಗ 1/4 ಟೀ ಸ್ಪೂನು, ಮುಂಚಿದ ಪುಡಿ ಬಡಗ 1 ಟೀ ಸ್ಪೂನು. ಮಿಕ್ಸ್ ಮಲ್ಪಗ ಒಂದೇನು ಮಿಕ್ಸ್ ಮಲ್ತದು ಅಂಚನೆ ಒಂಜಿ ಅರ್ಧ ಗಂಟೆ ದೀವೋಡು ಒಯ್ತಂಡ್ರೆ. ಇಂಚಿನ ಮಸಾಲ ರೆಡಿ ಮಲ್ಪಗ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಜಾರಿಗೆ, ಪುದೀನ ಸೊಪ್ಪು ಪಾಡಿಯೆ, ಶುಂಠಿ ಬೆಳ್ಳುಳ್ಳಿ ಪಾಡಿಯೆ, ನೀರುಳ್ಳಿ ನೆಟ್ಟು 2 ಪೀಸ್ ಉಂಡು ನೀರುಳ್ಳಿ ಮೀಡಿಯಮ್ ಗಾತ್ರದಾತು, ಟೊಮೆಟೊ 2, ಕೊತ್ತಂಬರಿ ಜೀರಿಗೆ ಬಕ್ಕ ಕಸಕಸೆ ಒಂಚೂರು ಲೈಟ್ ಬೆಚ್ಚ ಮಲ್ತದ್ದು ಪಾಡೋಡು. ಚಕ್ಕೆ ಅರ್ಧ ಇಂಚಿದಾತು ಪಾಂಡು ನೆಕ್ಕು, ಏಲಕ್ಕಿ 2 ಪಾಂಡು, ಲವಂಗ 2, ಬಡಿಸೊಪ್ಪು 1 ಟೀ ಸ್ಪೂನ್ ದಾತು. ನಮಕ್ ಖಾರ ಎತ್ತು ಬೋಡ ಹಾತ್ ಪಾಡೋಡು ಕಾಯಿ ಮುಂಚಿ ನಾನು 6 ಪೀಸ್ ಪಾಡಿಯೆ. ಅಲ್ಲಿ ಮಸಾಲ ರೆಡಿ ಆಂಡು ರೈಸ್ ಬೇಪರ ನೀರು ದಿಕ್ಕ ಬೆಚ್ಚ ಒಂದು ಮನ್ನಾಗ ಚಕ್ಕೆ ಒಂಜಿ ಅರ್ಧ ಇಂಚಿದಾತು ಪಾಡು, ಬಕ್ಕ ಲವಂಗ, ಎಡ್ಡೆ ಮುಂಚಿ, ಬಿರಿಯಾನಿದ ಹೀರೆ ಒಂಜಿ 2 ಹೀರೆಯನ್ನು ಪಾಡ್ದು ಕಟ್ ಮಲ್ತು ಪಾಡೋಡಕ್ಕೆ, ಪುದೀನದ ಹೀರೆ ಒಂತೆ, ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಕೊದಿಯವಡು ಒಂಜಿ 5 ನಿಮಿಷ ಕೊದಿಯವಡು. ಏನು ಅಲ್ತ ಬಕ್ಕ ರೈಸ್ ಪಾವಡು ಬೇಪವರೆ ರೈಸ್ ಪಾಡ್ದು 2 ಟೀ ಸ್ಪೂನು ಎಣ್ಣೆ ಪಾಡ್ಗ ಮಿಕ್ಸ್ ಮಲ್ಪಗ ಕ್ಯಾರೆಟ್ ತುರಿ ಪಾಡ್ಗೈಕ್, ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕ. ಅದೊಟ್ಟು ಬೇತನೆ ಯಾವುದು ಬೊಕ್ಕ ದಮ್ ಮಲ್ತದ್ದು 5 ಬೇಪರ್ ಉಂಡು. ಒಂಜಿ ಕುಕ್ಕರ್ ದಿಕ್ಕ ಐಕ್ ನೆಯ್ಯಿ ಪಾಡ್ಗ 1 ಟೀ ಸ್ಪೂನು. ಫಸ್ಟ್ ಗೋಡಂಬಿ ಫ್ರೈ ಮಲ್ಪಗ, ದ್ರಾಕ್ಷಿ ಫ್ರೈ ಮಲ್ಪಗ ರೆಡಿ ಆಂಡು ಎಣ್ಣೆ ಪಾಡ್ಗೈಕ್ ಅವೇ ದೆಕ್ ಬಿರಿಯಾನಿದ ಹೀರೆ ಪಾಡ್ನು, ನೀರುಳ್ಳಿ ಪಾಡ್ಗ 2 ನೀರುಳ್ಳಿ ಪಾಡಿಯೆ ಕಟ್ ಮಲ್ತಿತ್ತಿನ. ಕಂದು ಬಣ್ಣ ಮಟ್ಟ ಮತ್ತು ಫ್ರೈ ಮಲ್ಪೋಡು. ಕಂದು ಬಣ್ಣ ಬತ್ತುಂಡು ನನ್ನ ಕೋರಿ ಪಾಡ್ಗ ಅವಿನ ಮಸಾಲ ಪಾಡ್ದಿತ್ತಿನ. ಮಿಕ್ಸ್ ಮಲ್ಪಗ ನೀರು ಪಾಡ್ರೆ ಬಲ್ಲಿ ನೆಕ್ ನನ್ನ ಕಡೆ ದಿನ ಮಸಾಲ ಪಾಡ್ಗ ಮಿಕ್ಸ್ ಮಲ್ಪಗ ಲಾಯ್ಕ್ ಮಾಡ್ತದೆ.
ಉಪ್ಪು ಬಾಡ್ಗಾಯ್ಕೆ ನಮಗೆ ರುಚಿಗೆ ತಕ್ಕ ಉಪ್ಪು. ತಿಲ್ಲ ಬೇತಂಡು ನನ್ನ ದಮ್ ಪಾಡ್ಗ ರೈಸ್ ಪೌಡರ್ ಆಯ್ತಾ ಮಿತ್ತು ಯಾನು ಒಂಜಿ ಲೇಯರ್ ಪಾಡ್ವ್ಯಾನು ನಮ್ಮನ ಕಿಂಜ ಅರ್ಧ ಕಿಲೋ ಥರ ರೈಸ್ ತಂದು 1 ಕಿಲೋ ರೈಸ್ ಅಂಡ ಒಂಜಿ 2 ಲೇಯರ್ ಪಾಡೋಡು ಮಿತ್ತು ಒಂಜಿ ಲೇಯರ್ ಪಾಡಿ ಯಾನು ನೀರುಳ್ಳಿ ಫ್ರೈ ಮಲ್ತಿದ್ದನ ಪಾಡೊಂದುಲ್ಲ. ಕೊತ್ತಂಬರಿ ಸೊಪ್ಪು ಮಿತ್ತಿಡು ಬೀರ್ಕೊಡು ಒಂತೆ ಪುದೀನ ಹೀರೆ ಗೋಡಂಬಿ ದ್ರಾಕ್ಷಿ ಫ್ರೈ ಮಲ್ತಿತ್ತಿನ ಪಾಡ್ಗ ಫುಡ್ ಕಲರ್ ಪಾಡ್ಗ ಆರೆಂಜ್ ರೆಡ್ ಕಲರ್ ಒಂಜಿ ಲೈನ್ ಎತ್ತನೆ ಯಾಂಡು ಅಂಚನೆ ಮಂಜಲ್ದ ಕಲರ್ ಇಜ್ಜಿ ಯಾಕೆ ನಾನು ಮಂಜಲ್ದ ಪೊಡಿ ನೀರು ಮಲ್ತದ್ದು ಪಾಡೊಂದುಲ್ಲ. ನೆಯ್ಯಿ ಪಾಡ್ಗ 1 ಟೀ ಸ್ಪೂನು ಅಂಚನೆ ರೋಸ್ ವಾಟರ್ ಇತ್ತನ ರೋಸ್ ವಾಟರ್ ಪಾಡೊಲ್ಲಿ ರೋಸ್ ವಾಟರ್ ಪಾಡಿಯ ಒಂಜಿ ತವಾಗೆ ತೊನ್ಗ ತವ ಗ್ಯಾಸ್ ತಮಿತ್ತು ಸಿಮ್ ಚಾಲು ಮಲ್ಪಗ ಗ್ಯಾಸ್ನು ಸಿಮ್ ದಿವೋಡು ದಮ್ ದಿವಾರ ಬಿರಿಯಾನಿನ ಐತ ಮಿತ್ತು ಒಂಜಿ ಪಾತ್ರೆಡ್ ನೀರು ಜಿಂಜಾದ ಐತ ಮೆತ್ತಿವೋಡು ಐಕೆ ದುನ್ನಗು ದಮ್ಮು ಪಿದಾಯ ಬರಂದು ಲೆಕ್ಕ ಒಂಜಿ 15 ನಿಮಿಷ ದಮ್ ಕೊರಡು ನೆಕ್ ರೆಡಿ ಆಂಡು ದಮ್ ಕೊರ್ದು ಬಿರಿಯಾನಿ ರೆಡಿ ಆಂಡು ಚಿಕನ್ ದಮ್ ಬಿರಿಯಾನಿ ಮಸ್ತ್ ಲಾಯ್ಕಾಂಡು ತುಲೆ ಸೂಪರ್ ಆಪಣಂದು ನಿಗುಲ ಇಲ್ಲಡವರ ಟ್ರೈ ಮಲ್ತೂಲೆ. ಈ ವಿಡಿಯೋ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ. ಥ್ಯಾಂಕ್ ಯು.